ನಮಸ್ಕಾರ ಬಂಧುಗಳೇ, ಸಂತೋಷ್ ಶೆಟ್ಟಿ ಪೋಲಳಿ ಎನ್ನ ಏರ್ಪುರ ಯೂಟ್ಯೂಬ್ ಚಾನೆಲ್ ವಿಡಿಯೋ ತಗೊಂಡಿಲ್ಲ ಖಂಡಿತವಾದ ಸಬ್ಸ್ಕ್ರೈಬ್ ಅಂಚೆ ಲೈಕ್ ಶೇರ್ ಮಲ್ಪಲೆ ಅಂಚಿನ ಯಾನಿತ್ತಲ್ಲೇ ಅಲ್ಗೀಸ ಸುಡುಪು ನಂಚಿನ ದುಬೈ ಗ್ರ್ಯಾಂಡ್ ಆಪೋಸಿಟ್ ದಾಬಾ ರೆಸ್ಟೋರೆಂಟ್ ನಮ್ಮ ಊರ್ದಾನೆ ಪೆರ್ಮೆದ ದಾಬಾ ರೆಸ್ಟೋರೆಂಟ್ ಪ್ರಶಾಂತ್ ಶೆಟ್ಟಿ ಮೇರ್ನ ಮುತಾಲಿಕದ ಇದಕ್ಕೊಂಜಿ ಪೊರ್ಲ ಗಂಟದ ವಿಚಾರದ ಬಂಡ ನಮ್ಮ ಪೆರ್ಮೆದ ತುಳುನಾಡದ ಒಂದು ಆಟಿ ತಿಂಗಳು ಬರ್ಪಿನ ವಿಶೇಷ ಆಚರಣೆ ಆಟಿದ ಒಂದು ಒಣಸು ಮುಲ್ಪ ತಿಗೊಂಡು ಎಂಕುಲ ಇನಿ ಚಟ್ಟಂಬಡೆ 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 ಒಡೆ ಚಟ್ಟಂಬಡೆ ಮರೋ ಸುಕ್ಕ ಬರ್ತಾ ಇದೆ ಮಂಗ್ಳೂರ್ ಸ್ಟೈಲ್ ಮರೋ ಸುಕ್ಕ ದುಬೈಲಿ ಇದು ರೆಗ್ಯುಲರ್ ಸಿಗುತ್ತೆ ಅದು ರೆಗ್ಯುಲರ್ ರೆಗ್ಯುಲರ್ ಇರುತ್ತೆ ದಾಬಾ ರೆಸ್ಟೋರೆಂಟ್ ಅಲ್ಲಿ ಬಂದ್ರೆ ನಿಮಗೆ ವಿಸಿಟ್ ಮಾಡಬಹುದು ಯಾವತ್ತು ಸಿಗುತ್ತೆ ಇವತ್ತೊಂದು ಸ್ಪೆಷಲ್ ಇದು ಮಾಡ್ತಾರೆ ಸೆಲೆಬ್ರೇಟ್ ಮಾಡ್ತಾರೆ ಚಿಕನ್ ರೋಸ್ ಕರಿ ಆಟಿಡು ಒಂಜಿ ದಿನ ನಮ್ಮ ಜಾನಪದ ಸೊಗಡನೆ ಮೇಳೈಸುವ ಚಿತ್ರ ಒಂಜಿ ಬಾರಿ ಪುಲ್ಲದ ಫಿಲ್ಮ್. ತುಂಬಾ ಖುಷಿ ಆಯ್ತು. ಎಲ್ಲ ಐಟಮ್ ಸಿಕ್ತು. ನೀರು ದೋಸೆ, ಗಟ್ಟಿ. ನಾವು ಕುಂದಾಪುರ, ನಮ್ಮ ಪಕ್ಕದೂರಿನವರು. ಕುಂದಾಪುರ ಖಂಡಿತ ಕರಿತೇನೆ. ಡಾಬಾ ರೆಸ್ಟೋರೆಂಟ್ ಮುಂಚಿನಿಂದ ಎಲ್ಲರಿಗೂ ಗೊತ್ತು, ಊರಿದ್ದು ಫುಡ್ ಎಲ್ಲ ಸಿಗುತ್ತೆ ಅಲ್ಲಿ. ಸೀ ಫುಡ್ ಆಗಿರ್ಬೋದು, ಬೇರೆ ಬೇರೆ ವೆರೈಟಿ ಫುಡ್ ಸಿಗುತ್ತೆ. ನೀವು ಇವತ್ತೊಂದು ಸ್ಪೆಷಲ್ ಅವರ ಆಟಿ ತಿಂಗಳ ವಿಶೇಷ ಆಚರಣೆ. ನಾಳೆ ಆಟಿ ತಿಂಗಳು ಲಾಸ್ಟ್ ಆಗುತ್ತೆ, ಎಂಡ್ ಆಗುತ್ತೆ. ಅದಕ್ಕೋಸ್ಕರ ಇವತ್ತು ಏನೋ ಸ್ಪೆಷಲ್ ಮಾಡಿದ್ದಾರೆ ಅವರು. ವೆರೈಟಿ ಅಂದ್ರೆ 10-37 ಬಗೆ ಎತ್ತು ಕಾಣುತ್ತೆ. ಗಟ್ಟಿ, ಮಣ್ಣಿ, ಚಟ್ಟಂಬಳೆ, ಮರೋಯ್ ಸುಕ್ಕ, ಮತ್ತೆ ನಮಸ್ಕಾರ. ಎನ್ನೊಟ್ಟಿಗೆಲ್ಲರೂ ಪ್ರಶಾಂತ್ ಶೆಟ್ಟಿ ದಾಬಾದ ಓನರ್ ಆದ ಪೆರ್ಮೂರು ನಮ್ಮ ಪೆರ್ಮೆದ ತುಳುನಾಡದ ಒಂದು ವಿಶೇಷ ಆಟಿಗಳು ಬಂದ ಆಚರಣೆ ಇನ್ನು ಐತ ಒಂದು ಸ್ಪೆಷಲ್ ಸಾಂಪ್ರದಾಯಿಕ ಶೈಲಿದ ಫುಡ್ ಇನ್ನು ಯಾರನ್ನ ಹೋಟೆಲ್ ಡೇಟ್ಲಿಗೆ ಮಲ್ಕೊರಿಯರು ಬಾರಿ ಶೋಕದ ವನಸು ಇರೆಟ್ ವನಸು ಇರ್ತದೆ. ಪ್ರಶಾಂತ್ ಶೆಟ್ಟಿ ನಮಸ್ಕಾರ. ಮಸ್ತ್ ಖುಷಿ ಆಗಿದೆ ಈ ದಾಬಾ ರೆಸ್ಟೋರೆಂಟ್ ನಮ್ಮ ಪೆರ್ಮೆದ ತುಳುನಾಡದ ಆಚರಣೆ ಮುಲ್ತು ಇಡೇ ಬತ್ತಿ ಬೊಕ್ಕ ಕೆಲವುದಾಗ್ಲಿ ಮರತ್ ಬೊಕ್ಕ ಅವು ತಿಕ್ಕುಜಿ ಎಸ್ಪೆಷಲಿ ತಿಕ್ಕುಜಿ ಸೊ ತಿಮರದ ಚಟ್ನಿ ಅವಾರ್ಡ್ ಅಂಚಿಂದ ಬರೋ ಒಂಜಿ ಕಾನ್ಸೆಪ್ಟ್ ನಮ್ಮ ಒಂಜಿ 10-22 ಐಟಮ್ದ ಒಂಜಿ ಕಾನ್ಸೆಪ್ಟ್ ಏನಿತ್ತ. ಸೊ ಅಂಚದ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ಉಂಟು. ಮಾತಾಡ್ನಲ್ಲ ಬೊಕ್ಕ ಊರ್ದಕ್ಲ ಮಸ್ತ್ ಸಪೋರ್ಟ್ ಇಕ್ಕೊಂಡು ಇಲ್ಲಿ ಇತ್ತೆಲ್ಲ ಅಂಚನೆ ಆಲ್ಮೋಸ್ಟ್ ತಿಂಗ್ಳಿಗೆ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಬೈಯಾಗ್ಲ ಚೆನ್ನ ಕಂಟಿನ್ಯೂ 15 ಗಂಟೆ ಹೋಗಲ್ಲ ಬೊಕ್ಕ ನಿಕ್ಲೆಗ್ಲ ಮಸ್ತ್ ಖುಷಿ ಬತ್ತಿನಾಗ ಮಸ್ತ್ ಖುಷಿ ಆಂಡ್ ನಿಕ್ಲು ಬತ್ತಿನ ನನ್ನ ಇಂಚನೆ ಸಪೋರ್ಟ್ ಮಾಡ್ತಿದ್ದೆ ನಿಂಗ್ಲಿ ಸಪೋರ್ಟ್ ನಂಚಿನ ಮಾತಾಡೋ ಗೊತ್ತೊಂದು ದುಬೈ ಗ್ರ್ಯಾಂಡ್ ಆಪೋಸಿಟ್ ಉಂಟು ಅಲ್ಗೀಸ್ ಅಂತೇಳಿ ನಮಸ್ತೆ ಸ್ಟ್ರೀಟ್ ಅಲ್ಪ ಹೈಟ್ ಸ್ಟಾರ್ಟ್ ದಾಬಾ ರೆಸ್ಟೋರೆಂಟ್ ನಮ್ಮ ಊರ್ದಾನೆ. ಸೀ ಫುಡ್ ಅದಕ್ಕೆ ಗೋರ್ ರೊಟ್ಟಿ, ಅದಕ್ಕೆ ಮರೈ ಪೊಟ್ಟಿ, ಮರೈ ಸ್ವಲ್ಪ ಮಾತ ಐಟಮ್ ಮುಲ್ಪ ನಮ್ಗೆ ಕೊಟ್ಟದ ಪೂರಾ ಮೀನ್ ಫ್ರೈ, ಮಸಾಲ ಫ್ರೈ, ಕವ ಫ್ರೈ, ಪೂರಾ ಟೈಪ್ನ ಬಿರಿಯಾನಿ ಬರ್ತದೆ. ನಾರ್ತ್ ಸೌತ್ ಪೂರಾ ಐಟಮ್ ಖಂಡಿತವಾದ ವಿಸಿಟ್ ಮಾಡ್ಲೆ ನಮ್ಮ ಊರ್ದಾಗ್ಲಿ ಸಪೋರ್ಟ್ ಮಾಡ್ಲೆ. ದಾಬಾ ರೆಸ್ಟೋರೆಂಟ್ ಒಣಸು ಬಂದಾಗ ನಮ್ಮ ಪೆರ್ಮೆದ ಊರ್ದ ನಮಸ್ಕಾರ ಅಣ್ಣ. ನಮಸ್ತೆ. ಎಂಚ ನಮ್ಮ ದಾಬಾ ರೆಸ್ಟೋರೆಂಟ್ ಒನಸು ಊರ್ದಷ್ಟೇ ಇಲ್ಲ ಬಾರಿ ದೂರಲ್ಲ ಇದು ಅಂದೆ ಮಸ್ತ್ ತಿಂಗಳ ಆಡ್ ಬರೋದಿಲ್ಲ. ಒಂದು ಆಟಿದ ಒಂದು ಓದಿತ್ತು ಅಂಚೆ ಇಂಕೊಲ್ಲ ಬೈದ ಮತ್ತೆ ಮಸ್ತ್ ಖುಷಿ ಆಡ ಅಂಚನೆ ಎಲ್ಲ ಆಗಸ್ಟ್ 20 ತಾರೀಕು ಆಯ್ತಾರ ನೀವು ಬರ್ತಿ ಆಯ್ತಾರ ಫಾರ್ಚೂನ್ ಖರಾಮ್ ಹೋಟೆಲ್ ಮೆಟ್ರೋ ಸ್ಟೇಷನ್ ರವಿಶೇಖರ್ ಹೋಟೆಲ್ ಒಂದು ಆಟಿದ ಒಂದು 2020 ಒಂದು ವಿಶೇಷ ಕಾರ್ಯಕ್ರಮ ತುಳುನಾಡದ
ವಿಶೇಷ ಆಚರಣೆ ಐಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೇರೆ ಬೇರೆ ರೀತಿಯ ಸಾಂಪ್ರದಾಯಿಕ ಫುಡ್ ಕೂಡ ಇದು ಮಾತಾಡಬಲ್ಲ ಎಂಚಿನ ಫ್ರೆಂಡ್ಸ್ ಸರ್ಕಲ್ ಮಾತಾಡಲಿಲ್ಲ ಓಕೆ ಥ್ಯಾಂಕ್ ಯು ಓಕೆ ಬಾಯ್